ಅನ್ನ ಚಾವ್ರು ಅನ್ನ ಓ ಪಡ ಪಡೆ ದಿಲ್ಲ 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 ಪಾಡು ಈಗ ಅವು ಪಾಡ್ದಾತ ಆ ಮಳ್ಳು ಸಾಹಿತ್ಯ ಓಡು ಮಾರಿ ಇಲ್ಲಡೆ ಬೇರೆ ಅಲ್ಲಿ ಅವ అవి చౌలి చాయాదు బెచ్చని బోడుంది ఇచ్చాను అజనంచిన చాలా పూల పెంచిన లప్పరి ఓయ్ అలా చా రప్ప అవుతుండు సక్కర పచ్చి అయితే షుగర్ ఇచ్చాను నరమనిండా ఇతెత్తి చాకూర నిన్న హోటల్ ఒరివో మరే ಅಂಚ ಜನ ಬೆಸ್ಟ್ ಮಾತ್ರ ಅಣ್ಣ ಅದಲ್ಲ ಒಂದು ಕೂಡ ಅಣ್ಣ ಒಂಜಿ ಮಿನಿಟ್ ಒಂಚೂರು ಒಂದು ಪತ್ತಲೆ ಓ ಅವಳು ಚೂರು ಐಕೆಂಗ್ ಕಾಸು ಕೊಡಪ್ಪ ಎಂಕನ ದನಿ ದೇರ್ಪರ ಇಬೋ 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 ಯಾಮತ್ತು ಯಾಮತ್ತು ಮುನ್ಸಿಪಾಲಿಟಿ ಆಫೀಸರ್ ಮುನ್ಸಿಪಾಲಿಟಿ ಮುನ್ಸಿಪಾಲಿಟಿ ಅತ್ತ ಆನ ಅಮ್ಮನಿಗೇನು ಪೂಜೆ ಬಗ್ಗೆ ಹಿರಿಯನಿಗೇನು ಪೂಜೆ ಯಾನ್ ಈತ್ ಜನಕ್ಕೆ ಇತ್ತ ಕರಿನ 2 ವಾರ ನೋಟಿಸ್ ಕೊರಿಯೆ ಅಂಡ ಸತ್ಯ ಮಣ್ಪೆ ಇರೇ ಕಂಟಲ್ದೆ ಮಣ್ಪೆ ಚಾಕೂರ್ ನೀರು ಮಾತ್ರ ಅವರಿಗೆ ಉಳ್ಳೆ ಎಂಕಲು ಏರೆಲ್ಲ ಖಾಲಿ ಕಡ್ಪುಡ್ದಿದ್ಯಾ ವಾ ಮಗ್ಗೆ ಇಡೇ ಬರಾಡು ಹಾಗೆ ಎಂಚಿನ ಕೊರ್ಪಿನ ಖಾಲಿ ಈರು ಮಾತ್ರ ಒಂಜಿ ಚಾಕೂರ್ನಿ ಬೇತಕ್ಕಲ್ ಪೂರ ಕವರ್ ಕೊಡ್ತೀವಿ ಕವರ್ ನನ್ನ ಹತ್ರ ನೆಕ್ಸ್ಟ್ ಸ್ಟೆಪ್ ಕವರ್ತ ಒಂದಕ್ಕೆ ಒಂಜಿ ವಿದ್ಯೆ ಬೇತೇನೆ ಶೂಕು ಬ್ಯಾಗ್ ರಿಪೇರಿ ಕೊಡೆ ರಿಪೇರಿ ಅವು ವಿದ್ಯೆ ಬೇತೇನೆ ಒಬ್ಬರ ಮೆಕ್ಯಾನಿಕ್ ಪುರ ಆವೋಡು ಒಬ್ಬರ ಇಂಚ ಕಲ್ತಾರ ಇರು ಕಲ್ಪರೆ ದಾಣೆ ಮರ ಮನಸ್ಸಿತ್ತಿಂದ ಓಯ್ಲ ಕೆಂದಿದ್ದಾರ ಸಾಧಿಸಿದರೆ ಸಬ್ಬಲವನ್ನು ನುಂಗಬಹುದು ಸಾಧಿಸಿದರೆ ಸಬ್ಬಲ ಸಫಲ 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 ಸಬಲ ಸಫಲವನ್ನು ಸಬಲ ಸಬಲ ನುಂಗಬಹುದು ಅಂಚೆ ಒಂದು ಮತ್ತೆ ಕೆಲಸ ಮಲ್ತೊಂದು ಬೈಲಕ್ಕೆ ಗೊತ್ತಾವ್ ಮಕ್ಕ ಒಂದೇ ಕೆಲಸ ಮತ್ತೊಂದು ಬಂಜಿಂಜೋ ಮಾತಲ್ಲ ಗೊತ್ತುಬೋಡು ಅಂಚೆ ಅದು ಬ್ಯಾಗ್ ರಿಪೇರಿ ನಿಜವಾದ ಹೆಂಗೆ ಗೊತ್ತು ಜಾನ್ ಬ್ಯಾಗ್ ರಿಪೇರಿ ಬ್ಯಾಗ್ದ ಅಂಗಡಿ ಬದುಕುಲೋ ಒಂದು ಅಂತೆ ಬರ್ತು ತೂ ಅಂತೆ ಐನು ತೂತು ಕಲ್ತೆ ಐದು ಪಕ್ಕ ಶೂತ ಉಂಡತ್ತ ಒಂದು ಎಂಕಲ್ಲ ಮತ ಅಂಚತ್ ಒಂಜಿ ಲೆಕ್ಕೋಡು ಈ ಸರ್ಕಾರ ಮಲ್ಪನ ಪೂರ ಎಡ್ಡೆ ತುಲೆ ಇನಿ ಒಂಜಿ ನೋಟಿಸ್ ಗೆತ್ತೊಂದು ಇರು ಬೇತೆ ಜಾಗ ಒಂಜಿ ಅಂಗಡಿ ಬಾಡಿಗೆ ಗೆತ್ತೊಂದು ಇರೇ ಶೋಕದ ಶೋರೂಮ್ ಮಲ್ತದ ಕುಲ್ಲೊಲಿಯತೆ ಇರ್ಲ ಒಂಜಿ ಎಡ್ಡೆ ದನಿಯಾ ಪರ್ ಮಸ್ತ್ ಜನ ಬರ್ಪೇರು ಕಾಸು ಒಂಚೂರು ಹೆಚ್ಚು ಮಲ್ಪಲೆ ಇತ್ತೆ ನೆಕ್ ಏತು ಒಂದೇ ಈ ಶೂಸುಕ್ ಪರ್ಕಡ್ ಶೂಸುಕ್ ಪಾಲಿಶ್ ಮಲ್ತು ಕೊರಿಯಾರು ನೆಕ್ ಪಾಲಿಶ್ ಮಲ್ತು ಏತು ಕೊರ್ಪೇರು 10 25 30 ರೂಪಾಯಿ ಕೊರ್ಪಣೆ ಬಾರಿ ಅವೇನೇ ಒಂಜಿ ಶೋರೂಮ್ ಉಡ್ಬೋಲೆಗೆ ಇರಕ್ಕೆ 500 ರೂಪಾಯಿ ಕೊರ್ಪೇರು ಈಗ 500 ರೂಪಾಯಿ ಕೊರ್ಪೇರು ಅಕುಲು ಅಂಗಡಿ ತೂದು ಕಾಸು ಕೊರ್ಪಿನಿ ಅಂಗಡಿ ತೂದು ಕಾಸು ಕೊರ್ಪಿನಿ ಅಂಗಡಿಗೆಲ್ಲ ಬಾಡಿಗೆ ಆತ ಇದ್ದ ಐಕ್ಯ ಬನ್ಪಿನಿ ಅಕುಲು ಬಾಡಿಗೆ ಕೊರ್ಪೇರು ಇರ್ಲ ಅಂಚನೆ ಮಲ್ಪೋಡು ಎಂಕ್ಲೆಟ್ ಅವು ಆಪಣ ಲಕ್ಷ ಕಟ್ಲೆ ಲೋನ್ ಎತ್ತದು ಲೋನ್ ಕಟ್ಟರ ಒಂದೇ ಬೊಕ್ಕ ನಮ್ಮ ಉಳ್ಳಾಯಿಗುಳ್ಳು ನೀಡುದು ಇನ್ನು ಈತೈತೆ ಯಾವ ನನ್ನ ಈ ದಪ್ಪ ತುಳಿ ನೀ ನೆಟ್ಟು ಪಾಡ್ದ ಆ ಪುಣ್ಯೋಮಿನಿ ಪಲ್ಟಿ ಆಂಡ ಎಂಚ ಲಾರಿ ಪಲ್ಟಿ ಆಯ್ಲೆ ಕಾವಂದ ಅಂಚಿನ ಮುಟ್ಟು ಬೋತ ಒಂದು ಅಲ್ಪ ಮಾತ ತಿಕ್ಕೊಂಡು ಒಂದು ಪುರ ಕುದ್ದೆ ಎತ್ತಿನಕಲು ಬಾಡ್ನತಿ ಕುದ್ದೆ ಎತ್ತಿನಕಲು ನೇನೆ ಪಾಡ್ದೆ ಅಡ್ಜಸ್ಟ್ ಮಾಡ್ಕೊಳ್ಳತ್ತ ನಮ್ಮ ಹೆಣ್ಣು ನೀ ಪೊಣ್ಣು ಬಾರಿ ಉದ್ದ ಉಂಡು ಉದ್ದ ಸಾವು ನೇನು ಪಾಡ್ದೆ ಹೈಟ್ ತೋಜಿ ಮಲ್ಲ ಆನೆಟ್ಟು ಪೋಯ್ಲೆಕ್ಕ ಅವು ಎಂಚ ನನ್ನ ಉದ್ದ ಮಲ್ಪರಿ ಗೊತ್ತೀರ ಅವನು ಹತ್ತು ಕಾಲ್ರೆ ಮುಟ್ಟ ಆತನು ಅದಕ್ಕೆಲ್ಲ ಪಿನ್ ಮಲ್ತೀನಿ ಅಡೆಗೆ ಗಮ್ಮು ಫುಲ್ ಗಮ್ಮುಡೆ ಪುಣಿ ಇತ್ತದ ಮುಟ್ಟು ಮಾತ ದುಮ್ಮದ ಲೆಕ್ಕ ಕಟ್ಟ ಮಾಡ್ರೆ ಇಜ್ಜಿ ಮುಲ್ಪ ಫುಲ್ ಗಮ್ಮು ಒಂದು ಮೀನಿ ಗಮ್ಮು ಬುಟ್ನ ಈ ಪೀಸ್ ಅಡಿಟೆಪ್ಪುಂಡು ಕಾಲಿ ಮಿತ್ತದೆ ಟಾಲ್ಪು ಒಂದೆಪ್ಪ ಅಲ್ಲೆಲ್ಲೊಟ್ಟು ಬೈಲೆಕ್ಕ ಸೀದಾ ಇರೆಂಚಿನ ಪೊಟತ ಮರಲುಂಡೇರಿ ಪೊಟತ ಮರಲ ಹತ್ತು ಎಂಕಿತ ರಿಪೋರ್ಟ್ ಪಾಡ್ನಾಗ ಅಲ್ಪ ಬರಿಟ್ ಏತ್ ಜಾಗ ಉಂಡು ಏತ್ ಮಾತ ಅಂಗಡಿ ಉಂಡು ಅವೇನು ಪೂರ ಪಾಟ್ರ ಮಾಡ್ತೀರಿ ಎಂಕ್ಲು ಮೇಯ್ನೀರು ಮೈಪುಣಿ ಪಿರಾವಡು ಅಲ್ಪ ತಲ ಪೊಟ ದೆಪ್ಪಲೆ ಉಚ್ಚು ಬತ್ತಿಲೆಕ್ಕ ಅಂಚತ್ತು ಚೂರು ವಿಡಿಯೋ ಮಲ್ಪರಲ್ಲ ಉಂಟು ಪಾತೆ ರುಚಿ ನಡುಟ್ಟು ನೋಡು ಸೈನ್ ಬಾರ್ದು ಕೊರ್ಲಿ ಹೋಯ್ತಾ ಸೈನ್ ಬಾರ್ದೆ ಅನ್ಕೊಡ್ಬಿಟ್ಟು ಮರೆ ಸೈನ್ ಬಾರ್ದೆ ಅಂಕ ಕಾಚು ಕಟ್ಟು ನಾತ್ ಅಲೆ ಇನಿ ಯಾನ್ ಎನ್ನಡ್ದು ಹೈಯರ್ ಆಫೀಸರ್ ಬರ್ಪೇರೆ ಅಲ್ಲೇ ಆರು ಕೂಡ್ಲೆ ಬಂದು ಮಲ್ತು ಹೋಗ್ಬೇರಿ ಸೈನ್ ಬಾರ್ದೆ ಇತ್ತೆ ಯಾನ್ ಬತ್ತದಿರ ಒಂಜಿ ತಿಂಗಳದ ಟೈಮ್ ಕೊರ್ಪೆ ಏನ ಬಿಡಿ ಅತ್ತ ಇರು ಪಣ ತಪ್ಪಲೆ ಇರು ಎಂಚಿನ ಯಾನ್ ಮೂಲ ಎಂಚಿನ ಜೋಕರ್ ನಲ್ಕದು ಜೋನಿ ರೇಗ ಅಂಚತ್ತನ್ನ ಬೊಕ ಎಂಕಲ್ನ ಚಿಲ್ಲರಿ ಕಾತು ಎಂಕಲ್ ಚಿಲ್ಲರಿ ತಾಕಲ್ ಎಂಕಲ್ನ ನಿಕಲ್ ಚಿಲ್ಲರಿ ನಟ್ಟರೆ ಬರ್ಬಾರತ್ತ ಅಪ್ಪ ಏತ್ ಇಂಚಿನ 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 ಮಂಡರ್ ಇರ ಕಡೆ ಬಂಡಾರ ಗೊತ್ತಂಡೆ ಏನ ಮಂಡ ಚಾ ಕೊರ್ಪೇರು ಒಕ್ಕ ಕವರ್ ಕೊರ್ಪೇರು ಅಂದ ಅವು ಬೇತೆ ಬೇತೆ ಕಡೆ ನಮ್ಮ ಯಾನ್ ಎನ್ನ ಜೀವಮ ನೋಡಿ ಯಾನ್ ಈತ್ನೆಟ್ ಅಂಚೆದಲ್ಲ ಮಲ್ದು ಯಾನ್ ಕೊರ್ಪೇರ ಮಂಟೆ ಯಾನ್ ಗೆತ್ತೊಂಡೆ ಮಂಡೆನ ಯಾನ್ ಗೆತ್ತೊಂದೆ ಮಂಡೆ ನಾನು ಅಂದು ಕೊರಂದೆ ತೆತ್ತೊಂಡು ನೋಡಿ ಅತಿ ವಾವ ಟೈಪುದ ಗಿರಾಕಿಲ್ಲ ಮಲ್ಪ ಯಪ್ಪ ಟೈಪುದ ಕೆಲವು ಯಾನ್ ಪಂಡೆತ್ತಿ ಕೆಲವು ಸರ್ತಿ ಇಂಚಿನ ಅಂದ ಕೇಂದ ಅಕಲ್ನ ಮುಟ್ಟೊಂದು ತೂದು ಪಂಪೆ ಬೇ ಜನ ಇಂಚಿನೇ ಜನ ತೆಗೆದಕ್ಕೆಂದ ಕೆಲವರ ಮುಟ್ಟು ತರೆದು ಇತ್ತನಲ್ಲ
ಐಕೆ ಕಟ್ಟಬಣ್ಣತ್ತಂದೆ ಜೀವ ಕಡಿನಲ್ಲಿ ಒಂಜಿ ಪೊಸದ್ದೆತ್ತನೆ ಕೆಲವರು ಅಂಚತ್ತು ಒಂಚೂರು ಒಂದು ಆದಿತ್ತಂಡ ಕಣ್ಣತ್ತ ಪಾಡೀರಿ ಅವು ಐಕೆ ಅಂಪನ್ಪ ಫುಲ್ಲು ಕಟ್ಟಪಾಡ್ಬೋದು ಅವು ಬಿಡ್ಚಾನು ಪೊಸದ್ದೆತ್ತನೆ ನಿಜವಾದ ಹೊಸ ಮುಟ್ಟು ಕಣಪೆರತ್ತೆ ಅಪ್ಪ ಕಣಕ್ಕೆ ಫುಲ್ಲು ರೀಸ್ಟಿಚ್ ಮಲ್ಪಾಂಡ ಅವನು ಆಜಿ ತಿಂಗಳು ಗ್ಯಾರಂಟಿ ಅವು ಮಣ್ಪುಜಿರ್ದಾಯ್ಕಂದಿಗೆ ನಾವು ಅಲ್ಪ 1,000 ರೂಪಾಯಿ ಕೊಡ್ತು ಕಣಪನತ್ತ ಪಿರ ಹಾಕ್ಲೆ 250 ರೂಪಾಯಿ ಕೊರ್ರೆ ಬೊಡ್ಚಿದ್ದ ಆಯ್ಕಿಂದ ಅಪ್ಪನು ಇರ್ನಾಲ ಮುಟ್ಟು ಮುಲ್ತಾತ್ತ ಅನ್ನತೆ ಅದೇ ಗಿಫ್ಟ್ ಕೊಡ್ತೀನಿ ಅತ್ತೆ ನೆಕ್ಕದಲ್ಲ ಕಟ್ಟಪಾಡ್ದು ಜೀರ ಅಂಚೆ ತೂಪಿ ನಾನು ಹೋಯ್ಕ ಐಕ ಕಟ್ಟಪಾಡ್ರೆ ಅವು ಪೋಚ್ಚ ಹೊಸತ್ತೆ ಕಟ್ಟಬಾರ್ದು ಹೊಸತ್ತೆ ಕಟ್ಟಬಾರ್ದನೆ ಎಡ್ಡೆ ಕೆಲವರು ಪಾಡ್ಚೀರು ಬೊಕ್ಕಂಚಿನ ಅಂದ ಕೆಲವು ಪುಂಜೋಳಿನ ಮುಟ್ಟು ಐಟಂದು ಪಂಡ್ಪುಣತೆ ತಿನ್ನೋಕ್ಕೂ ಒಂಜೊಂಜು ಕಲರ್ ಚೇಂಜ್ ಮಲ್ತು ಪಾಡ್ನಿ ಪುಂಜೋಳು ಮಾತ್ರ ಮುಟ್ಟು ಯಾನು ಕೋಡೆ ಒಂಜಿ ಇಂಚಿನೇ ಒಂಜಿ ಶಾಪಿಗೆ ಹೋದಿತ್ತೆ ಶಾಪ್ ಕಂಡ ಇಂಚ ಮಾರ್ಗದ ಬರಿಟ್ಟು ಆ ಜನ ಪನ್ಪಿನ ಇಂಚಿನ ಗೊತ್ತುಂಟೆ ಪೊಂಜೋಳಿನ ಮುಟ್ಟು ತೂದು ಪೊಂಜೋ ಇಂಚ ಪಂಡ್ಪುಣ್ಯವು ಯಪ್ಪ ಕೆಲವು ಪುಂಜೋಳು ಹಂಚನೈತಿ ಕೆಲವರು ಪುಂಜೋಳು ಮುಟ್ಟುಗೆ ದುಡ್ಡು ಖರ್ಚು ಮಾಡ್ಬಿಡೋಕ್ಲು ಲೇರು ಪುಂಜೋಳನ್ನು ಮುಟ್ಟು ಬಾರಿ ಪೊರ್ಲು ತತ್ತಿ ಅಂಜೋಳು ಪಾಡ್ನ ಒಂಜಿ ಶೂ ಒಂಜಿ ಚಪ್ಪಲ್ 30 ದಿನದ ಟೈಮ್ ಉಂಡು 30 ದಿನತ್ತುಲ ಈರು ಯೋಚನೆ ಯೋಚನೆ ದಾಳಜ್ಜಿ ಅವಿತೆ ಬೇತ ಜನ ಉಳ್ಳೇರು ಅಕಲ್ಲ ಕೇಣದು ತೂಪೆ ಬೊಕ್ಕ ಎಂಕಲ್ ನಕಲ್ ಬೇತಕಲ್ಲ ಕಟ್ಟದಿರ ಅಂದ ಹೆಂಗೆ ಗೊತ್ತಾವಡತ್ತ ಬೊಕ್ಕ ಇಲ್ಲ ಹಿಂದೆ ಏಲಂಗಾಡಿ ಉಂಡತ್ತ ಪೋರಂಡು ನೆಕ್ಸ್ಟ್ ಅಂಗಡಿ ಬಿದಾಡುದೆ ಮುಲ್ತುರ್ದು ಸೀದಾ ಅಂಗಡಿ ಇರುತ್ತೆ ಸುರುಟು ಬತ್ತೀನಿ ಅಂಗಡಿ ಇನಿತ ಸುರುತ್ತಾ ನನ್ನ ಏತು ನನ್ನ 17 ಅಂಗಡಿ ಉಂಟು ಆತ ನಿಖಲೇಗು ಅಂಡ ಓಳು ತಿಕ್ಕೊಂಡು ಒಂದು ತೂಡಾತಿ ತಿಕ್ಕೊಂಡು ಬಂಡ ಅಂಗಡಿ ಒಲ್ಪ ಅಂಗಡಿ ತಿಕ್ಕೊಂಡು ನಿಕಲ್ನ ಕುಟುಂಬವು ನಿಕುಲ್ ಮಲ್ಪುನು ನಿಕಲ್ನಲ್ಲ ಒಂಜಿ ವೃತ್ತಿ ಈ ವೃತ್ತಿದ ಮಿತ್ತ ಗೌರವ ಉಂಡ ದಾನಿ ಮಲ್ಪುನು ಎನ್ನ ಕೈ ಕಟ್ಟದುಂಡು ಎಂಕಲೆ ಸರ್ಕಾರ ಇಂಚಿನ ಮನ್ಪುಂಡು ಎನ್ನ ಅಧಿಕಾರಿ ಇಂಚಿ ಮನ್ಪುರು ಅಂಚ ಬೇಲೆ ಮಲ್ಪೊಡಿ ಅನ್ನ ತುಲೆ ಯಾನು ಈತ ಬರ್ತು ಇರ್ಡ ಕುಲ್ಲಿಯೇ ಎಂದಲ್ಲ ಉಡಪೆ ವಾತಿರೇನ ಇರಕ್ಕೆ ಇಜ್ಜತೆ ಪೊರ್ಲುಡು ಎಡ್ಡೆಡ್ ಪಾತಿರ್ದು ಎಡ್ಡೆಡ್ ನೋಟಿಸ್ ಕೊಡ್ದು ಓಕೆನಾ ಅದೇ ಬರ್ಪೇನ್ ಅವ ಲಕ್ಕೊಂದು ಸೀದಾ పోయినవా നമ്മുടെ താഴത്ത് ഇക്കുച്ചിന്ന് കൊത്താണ്ട് അയക്ക് സീത പോയിനി ഇജിന്നാണ് ഇഞ്ചിനക്കൾ ഏത്ത് ജന ಬರ್ಪೇರು ಪೂರ ನಂಗೆ ಕಾಂಡೇರ್ದು ಕತ್ತಲ ಮುಟ್ಟ ಬೆಂದನ ಒಂಜಿ 500 ರೂಪಾಯಿ ಪನ್ಪೇರ ಏತ್ತು ಬಂಗೊಂಡು ಮುಗಳು ಒಂಜಿ ಕಲಿಗೆಡು ಎಲ್ಲೇ ನೋಟು ಮಿನಿ ಕೊರ್ನದೇ ತೊಣಜೀರು 500 ಮಿತ್ತೆ ಅವಡು ಅಪ್ಪ ನಮ್ಮ ಒಂಜಿ ದಿನ ಬೆಂದಿನ ಕಾಸು ಮುಗ್ಲ ತಿಗಲೇ ದೀಪನತ್ತ ಐಕೆ ಎಡ್ಡೆಡು ಪುರ್ಲುಡು ನೈಸ್ ಮಾತೇರ್ದು ಕಡಪು ಪಾಡು ಏನು ನೋಟಿಸ್ ಕೊಡ್ತೀವಿ ನೋಟಿಸ್ ಪಿರ ಆಯ್ನೆ ಕೊಡುತ್ತಿ ನಮಗದೆಲ್ಲ ಕೊಡ್ತೀವಿ ಪಣೊಲ್ಲೆ ಬೊಕ್ಕದಾನೆ ಅದರ ನಿಜ್ಜಪ್ಪು ಮಗಿ ಅಪ್ಪೋ ನಾಲೈ